ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಬದುಕು ದಂಕದ ಪರ್ದೆ ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಕುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರು. ಯಾನ ಎನ್ನಂಪಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಒಂದು ನಾಟಕ, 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 ಒಂದು ನಾಟಕ. ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪನ ಚಿತ್ರನ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಈ ಸಂಚಿಕೆ ನಿಕಲೇನ್ ಮಾತಿರನ ಮೋಕ್ಯದ ಓಡಾಡಿದ್ಕೊಂದೊಂದುಲೆ. ಈ ಒಂಜಿ ಲೇಸುಗ್ ಬಲದಿಂಜ ದಿನಕುಲು ಕ್ಯಾಲ್ಸಿ bright tooth paste and tooth brush, love mark beauty ಸೆಪ್, ಅಂಚನೆ ಸಿಟಾಡಲ್ ಡೆವಲಪರ್ಸ್, ಆಯ್ತ ಒಟ್ಟುಗು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಒತ್ತುಡು ಸಹಕಾರ ಕೊಡ್ತೀರಿ. ನಂದಿನಿ, ಅಂಚನೆ ಅಮೃತ್ ನೋನಿ, ಹೊಯ್ಸಳ ವಿಲೇಜ್ ರಿಸಾರ್ಟ್ ಮಕ್ಕಳ ಮಾತ ಸಾಕಾರ ನೆನವರಿಕೆ ಮಲ್ತ ದಾಖಲೆಗಳ ಸೊಲ್ಮೆನ್ ಮನೊಂದು ತೀರ್ಪುಗಾರರನ್ನ ಪೀಟುಡು ಓಲಗತಿರ್ ನಮ್ಮ ತುಳುನಾಡದ ಪೆರ್ಮೆದ ರಡ್ಡು ಇನೆ ಉಲ್ಲ ಸಾಧಕ ನಿರ್ದೇಶಕರನಕುಲು ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ರು, ಅಂಚನೆ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬಲ್ರು. ರಡ್ಡು ಜನ ನಿಕಲ ಮಾತಿರ ಪರವಾದ ಮೋಕಿಡ್ ಎದುಕೊನೊಂದುಲ್ಲ. ಇತ್ತ ಕಲಕ್ ಎದುಕೊನೊಂದುಲ್ಲ ಡಿಎಸ್ ಹೌಸಿಂಗ್ ಬೋರ್ಡ್ ಕಲಾಶ್ರೀ ಬೆದ್ರ. ಸಂಗತಿ ದಾದಂದ ಪಂಡ ತೆರಿದಿನಕುಲೊಂಜಿ ಪಾತೆರ ಪನ್ಪೆರು, ಒಂಜಿ ಪೊಣ್ಣಗ್ ಪರಿಪೂರ್ಣತೆ ಏಪದಿಕ್ಕುನು ಪಂಡ ಅಲ್ನ ಸಂತೇಸಿ ಪಂಡ ಸಂತಾನ ಭಾಗ್ಯ ಕೊಡಿಪುನಂಚಿತ್ತಿನ ಪೊರ್ತುಡು. ಐಸರಲ ಅಲ್ಪನೆ ಬುಡ್ಪೋಲು ಒರುಂಬ ತಿಂಗಳು ಬಂಜಿಡು ಆ ಬಾಲೆನು ತುಂಬೊಂದು ಒರುಂಬ ತಿಂಗಳು ಆಯ್ಪೆಟ್ಟಿಗೆ ಕರ್ಲ ಕೊಡಿಟ್ಟು ಕರ್ನೆತ್ತರಿ ಜಪುಡಾದು ಭೂಮಿದ ಬೊಲ್ಪುನ ಆ ಬಾಲೆಗ್ ತೋಜಾದು, ಆ ಬಾಲೆ ಬಂಜಿಡುಪುನಕ ತೊರ್ಪುನ ಪರೆ ಗುದ್ದುನ ಪರೆ ಆ ಪೂರ ಬೇನನ್ನು ಕುಸಿಟ್ಟು ಸಹಿಸೊಂದು ತಿಗಲದ ಆ ಮಿರೆಪೇರು ಕೊರ್ನಗ ಅಲೆ ತಿಕ್ಕುನಂಚಿತ್ತಿನ ಸಂತೋಷದ ಮಿತ್ತದ ಕೊಡುನ ಸಂತೋಷ ಇಜ್ಜಿ ಬಂದ ತೆರಿತನ ಕುಲ್ ಪೇರು. ಅಂಚಿತ್ತಿನ ಬಾಲೆನು ಬಯಕೊಂದು ಒಂಜಿ ಅಪ್ಪೆ ವಾರೀತಿದ ಬೇನೇನು ದೆತ್ತನೋಲು ವನ್ಪಿನೇನು ಒಂಜಿ ವಿಶೇಷವನ್ನು ಹೊರಟು ಮೊಡ್ದು ಕೊರ ಬರವಲ್ಲೇರು ಎದು ಕೊನಗ ಈ ಕಲಾಶ್ರೀ ಬೆದರದ ಕಲೆನು. ಕುಗಿ ಕುಗಿ ಅಣ್ಣಯಾನು ನನ್ನಯಾನು ಅಣ್ಣ ಪಂತುಕ ಅಣ್ಣ ಪಂತುಕ ಅಣ್ಣ ಅಂಜನೆ. ಹೆಬ್ಬೆ ಅಲ್ಲಯ್ಯ ಅಡಿಗೆ ಮಾಯ್ತೀನಿ ಅಮ್ಮ ಬೇ ಅಡಿಗೆ ಮಾಯ್ತಿ. ಅಕ್ಕ, ಬಾಲೆ ಪಡ್ಕೆ ಮೈತಿಗೆ. ಹಾ, ಉಲ್ಲೆ ಉಲ್ಲೆ. ದೀಪಿಕಾ, ಅಂಗಿ ಕೋರು, ಅಂಗಿ ಅದು ಟೀ ಶರ್ಟ್ ಕೋರು, ಟೀ ಶರ್ಟ್ ಪಾಡುವೆ. ಯಾನ್ ಟೀ ಶರ್ಟ್ ಕೇನಿ ಅಂಗಿ ಗಣ್ಯ. ಇತ್ತೆ ಟಿ ಶರ್ಟ್ ಪಾಡ್ಲೆ, ಬೊಕ್ಕ ಅಂಗಿ ಪಾಡ್ಲೆ. ಒಂದು ಸ್ವೆಟರ್ ಪೂರ ಪ್ಯಾಕ್ ಮಲ್ತೋನು. ಡೆಲ್ಲಿಡ್ ಚಳಿ ಜಾಸ್ತಿ ಉಂಟು, ಗೊತ್ತುಂಡತ ಬಾಬು? ನಂಗೆ ಎನ್ಮರಕ್ಕೆ ಫ್ಲೈಟ್ ನೆನಪುಂಡದ ಚಪ್ಪೆಲ್ಲ. ಓಯ್. ಹಾ. ಮಾಮು. ಕಂಪ್ಯೂಟರ್ ದಾನೆ ಮಾರೆ, ಏ ದಾನೆ ರಜೆನಾ? ರಜತ್ ಮಾಮು, ಇನ್ನು ಎನ್ಮರ ಅಂಟೆ ಫ್ಲೈಟ್ ಆ್ಯಂಡ್ ಡೆಲ್ಲಿಗೆ ಟ್ರಾನ್ಸ್ಫರ್ ಆಯ್ತಾ. ಡೆಲ್ಲಿಗ? ಅಂದ್ ಯಾನ್ಲ ದೀಪಿಕಲಿನಿ ಬೈಯಾಡ್ ಪೋಂದುಲ್ಲ. ಹಾ, ಡೆಲ್ಲಿ ಬೋಲೆ, ಅಮೇರಿಕ ಬೋಲೆ ಮಾರೆ, ನಿಕ್ಲೊಂಜಿ ಖುಷಿ ಇತ್ತು ನಾನು. ಹಾ, ಯಾ ಮಗ ದೇ ಬರ್ತೀನಿ ಮನ್ಗೆ. ಹೆಂಗ್ ನಾನು ರಡ್ದು ಮುದ್ದಿನ ಮೂಲೆ ಬೇಲೆ ಚಾ ಫುಲ್ಲಿಲ್ಲ ಮಗಲೆಲ್ಲ ತೂದು ಬೈದು ಬರ್ತೀನಿ. ಅತ್ತಿಗೆ ಉಳ್ಳೆ. ಆ, ಹಾ ಅಜ್ಜೇರೆ. ದಾದಂಬೆ ಬಾಲ್ ಇಡೀ ಗೊಬ್ಬುನೇನ ದಾಲ ಓದುವನ? ಓದ್ವಿ ಅಜ್ಜೇರೆ. ಎಂಚಿನ ಓದುವ ಏಪದುಂಡಲ್ಲ ಬಾಲ್ ಇಂಡ ದಾ ಪತೋನು. ಒಲ್ಲೊಲ್ಲೊಲ್ಲೊಲ್ಲೊ ಎಣ್ಣೆ ಇಲ್ಲ ಪುಲ್ಲಿ ಮಂಗರು. ಪಪ್ಪ. ಹಾ. ವಿಡಿಯೋ ಇತ್ತು ಬರ್ತದ, ಬಾಲೆ ಕಿಸ್ ಕೊರ್ಪುನ್ಯಾ. ಏನ್ ಏನ್ ಬಿಡು ಹೋಯ್ತೀನಿ, ಯಾರು ಬಿಡು ಹೋಯ್ತು ಪೂಜೆ ಮಾರದೆ ಬಿಡ್ತೆ ಬಿಡ್ತೆ. ಇದೇ ಘಾಟ್ ಹಾಕೊಂಡು. ಅಂದ ಅಂದ ಹಾ ದಾ ದಾ ಆ, ದಾ ಜೀವಿ ಪತೋನು ಪತೋನು. ದಾದೆ ಒಚ್ಚು ಪಪ್ಪ. ಅತ್ತೊಂದು ಪೂರೇಕ್ಲ. ಒಚ್ಚು ಪಪ್ಪ. ಪೂರೇಕ್ಲ ಆಡೇನ ಕೇಂಡಾಪುಡ ಬರ್ಪೆ. ಅವ ನೀರು ಬತ್ತಿಗುಳ್ಳಿ ದೂರ. ಏ ನನ್ನ ಮೂದ್ದಿನ ಮೂಲೆ ಬೇಲೆ ಮಾರದೆ, ಬೈಯಾಡು ಬರ್ಪೆ, ಬೈಯಾಡು ಬರ್ಪೆ. ಅಂದ್ರೆ ನನ್ನ ಕತ್ತಲೆ ತಡವಂತ ಆ, ಬರ, ಬೇಗ ಬಲ್ಲೆ. ಆ ಡೆಲ್ಲಿದಾರು. ಹಾ, ಏನೋ ಟಿಕೆಟ್ ಚೆಕ್ ಮಲ್ತೊಂತೆ ಬಂಡ ಏರ್ಪೋರ್ಟ್ ಟೈಮ್ ಬೋಡತಿ. ಅಂದ ಮಾರ, ನಾನು ತೂನಗನೆ ಬೇಜಾರಪ್ಪ ಮಾರ. ನಿನ್ನ ಪಲೆ ಆ ಪೊಟ್ಟೆ ಅಲ್ಲ ಯಾಕೆ ಅಡ್ಡು ಜೋಕುಲುಂಟು. ಏ ಅಂಚೆ ಬಂತಲ್ಲ, ಬೇಜಾರು ಮನ್ಪೊಚ್ಚಿ. ಎನ್ನ ಮಗಲ್ ಗೀತೆ ಬೇ ಗೀತೆ ಎತ್ತು ಮಾರ, ಹಾಲು ನೀರು ಬೇತೆ ಎತ್ತು. ಲಾಸ್ಟ್. Last ಒಂದು ಕೇಳಿ ಬೇಜಾರ್ದಲ್ಲ ಮಲ್ಪಚ್ಚಿ ಒಂದು ನಿಕ್ಲಿಕ್ಕೆ ಜೋಕ್ಲೆ ಹಾಪುಜ. ಏ ಅಂಚತ್ ಮಾರೆ, ಯಾನ್ ಜಸ್ಟ್ ಕೇನಿ ಮಾರೆ. ಏ ನಂದಾದನ ಬರ್ತು ಬಾಯಿಡ್ ಬತ್ತು ಬಂದು ಮಾರೆ. ಏ ಯಾನ್ ಬೊಕ್ಕ ಬೊಕ್ಕ ಬರ್ಪೆ ಬೊಕ್ಕ ಬರ್ಪೆ. ಬೇಜಾರಾಂಡ ಅಂದು ಮಾರೆ ದಾದನ. They ಚೂರು ಮೆಲ್ಲ ಪೋಲಿ. ಹಿಂಗೆ 6 ಮಂತ್ ರನ್ನಿಂಗ್ ಗೊತ್ತುಂಡತೆ. ಇದು ಏನಂದ ತೂಪುನು ಎದುರು ತೂದು ಗಾಡಿ ಬಿಡ್ಲಿ. They ಡಾಕ್ಟ್ರೆ, Deepika she is out of danger. And ಇರ್ನ ಬುಡಿದಿನ ರಿಪೇರಿಗೋಸ್ಕರ ಇರ್ನ ಬಾಲೆಲ್ಲ ಆರ್ನ ಗರ್ಭಕೋಶನ ದೆಪ್ಪುಡಾಂಡ್. ಅಪ್ಪಂಡ ಎಂಕ್ಲೆ ನನ್ನ ಜೋಕುಲ ಅಪ್ಪುಜೆ? ಇಜ್ಜಿ. ಇಜ್ಜಿ. ಬಾಬು, ಬಾಬು, ಬುಲ್ಪೊಚ್ಚಿಯಾ? ಒಚ್ಚಿ ಮಾರ, ಯಾನ್ ಇತ್ತೆ ಬೋದ್ ಬತ್ತೀನಿ ಇತ್ತೀಚ ಮಾರ. ಒಣಸಲ ಅಂಡ್ ಪೂರಾನ್ ಚಾಂಡ್ ಯಾನ್ ಅಡೆ ಬೋದ್ ಬತ್ತೆ ಮಾರ. ಈ ಪೋ ಪೋ ಎಂಗಲ್ ಬೇಲೆ. ಆ ಆ ಆ ಆ ಅಣ್ಣ, ದೇವಸ್ಥಾನ ಹೋಯ್ನಾ? ಓ ಕೇಂಡು. ಓ ಪ್ರವೀಣ, ಅರೆ ಒಂಜಿ ಪನು ಮಾರೆ ಎಂಕ್ ಕೇಂಡು. ಅತ್ತಿಗೆ ಕೇಂಡಿ. ಅವೇ ಅಣ್ಣ ಬಾಲೆ, ಆಕ್ಚುಲಿ ನೀ ಇಂಕ್ಲು ಪೋಂದುಲ್ಲ. ಬಂತಾರಾ? ಜೆಪ್ಪುಜಿ ಕಿರಿಕಿರಿ ಐಕ ಜೆಪ್ಪಡಾಯನಿ ಜೆಪ್ಪುಜಿ. ಇಂದೆ ಚೂರು ತೊಟ್ಟಿಲ್ಡು ಮನ್ಪುಲೆ ಪೋಲಿ ಮೆಲ್ಲ. ಇಂದೆ ಮಾತ ಮರ್ತದಿತ್ತೆ. ಗೀತಾ, ಅವಳು ದೂರ ಪಾಪ, ಬೇಜ ಪಾಪ, ದೂರ ಬೇಜ. ಅಕಲ್ ಪೋಪೆರಂದ ಇಂದೆ ಈರು ಬೇಜಾರ್ ಅನ್ಪೊಚ್ಚಿ. ಆ ಬೇಲೆ ಗತ್ತೆ ಪೋಪುನಿ ಬರ್ಪೆ ಪೋತು. ಆ ಈರ್ ಬೇಜಾರ್ ಅನ್ಪೊಚ್ಚಿ ಅವೇ. ಇಂದೆ ಇಂದೇನು ಒಂಜಿ ಅಲ್ಪ ದೀಲೆ. ಓ ಅಲ್ಪ ದೀ ಅಪ್ಪು ಬರ್ತದೆ ಇಡೀ ದಕ್ಕದ ಬಾರ್ದೆ. ಗೀತಾ, ಗೀತಾ, ಅಮ್ಮ ಬಾಲ ಹಾಕ್ಲಿ ಗೊತ್ತಾ? ಅದೇ. ಅಮ್ಮ ಬಾಯ ಅಗೆ ಕೊಕ್ಕ ಪಾಪ ಎಲ್ಲ ಕತೆನೆ ಅವೇನಂಡ ಕೇನುಡೆ ಇರು ಕೊನೊಂದು ಕೊರ್ಲೆ. ಹತ್ತು ಇನಿ ಪೋಪಿ ನಿಂದು ಗೊತ್ತುಂಡು ಅಕುಲು ಬಾಲ ಗೊಬ್ಬದ ಕೊರ್ಪುಚೇರಾ ಒಂಜಿ ಗೊಬ್ಬಡಾಯಲ. ಅಂಜ ಅಂಜ ಅಜ್ಜ ಅಂಜ ಅಂಜ ಆಲ್ ಮೆಜ್ಜೆ ಮೆಜ್ಜೆ ಅಲೆ ಬಾಲ ಆಪು ಪಾಪ ಪಾಪ ಬಾಲ ಆಪು. ಅಂದಿ ಪಾಪ ಎಂಕಲ ಬೇಜಾರಾಪುಂಡು ನಮ್ಮ ದಾದ ಅನ್ಪುಂಡು ಪಲ್ಲೆ. ನಮ್ಮ ಬಾಲ ಅಗೆ ಕೊಕ್ಕ ಕೊಕ್ಕ ದಾದೆ? ಅಗೆ ನಮ್ಮ ಬಾಲ ಅಗೆ ಕೊಕ್ಕ ಕೊಕ್ಕ. ನಮ್ಮ ಬಾಲೆ ಅಕ್ಲೆ ಕೊರ್ಕ ಬಂದ್ಪು ನೀರು ದಾದ ಮರಲು ಬಾತೀರಿ ನೀರು ಮರಲೇ ಇರೆಗ್ ಏನ ಬಾಲೆ ಕೊರ್ಲೆ ಬಾಲೆ ಕೊರ್ಲೆ ನೀರು. ಪಾಪ ಪಾಪ ಬಾಲೆ ಕೊಕ್ಕ ನೀರು ಕುಲ್ಲಾರ ಮನೆ ಬಂದ. ತಮ್ಮ ತಮ್ಮ ಪಾಸ್ ಪಾಸ್ ಯಾರಪ್ಪ ಪಾಸ್ ಭಾಷೆ ಕೊಡ್ತಾರ ಎಂಟಕ್ಕೆ ಎಂತ ಭಾಷೆ ಕೊಡ್ತಾರ ಎಂಟಕ್ಕೆ ಎಂತಾರೆ ಇರು ಭಾಷೆ ಕೊಡ್ತಾರ ಎಂಟಕ್ಕೆ ಎಂತಾರೆ ಇರು ಇಚ್ಚತೆ ಪಕ್ಕದ ಗಂಟೆ ಬಾಲಿಗೆ ನಿಂತೇರು ಈ ಪೊಕ್ಕಡೆಂಡ ಪೊಕ್ಕಡೆಂಡ ಮಾತಾಡ ಬರ್ಚು ಬಾಲ ಇರಾರೆ ನಾನು ಗೊತ್ತು ನನ್ನ ಪತ್ತು ಬೆತ್ತಟ್ಟಲ್ಲ ಯಾರು ನನಗೆ ಪರ ಎನ್ನ ಬಾಲೆನ್. ಬಾಬು ಬಾಬು ದಯ ಬುಲ್ತೊಂದುಲ್ಲಾರ ಬಾಬು ಅತ್ತತ್ತ ಅತ್ತತ್ತ ನಂಗೆ ದೇವರು ಜೋಕುಲ್ ಕೊರಂದ ಶಿಕ್ಷೆ ಕೊರಿಯರು ಅದಕ್ಕೆ ನಮ್ಮ ಬಾಲೆ ನಮ್ಮ ಅಕ್ಕೆ ಸರಿಯಾ ನಮ್ಮ ತಪ್ಪತ್ತು ತಪ್ಪದ ನಿಕ್ ದಾಲ ಸುಖ ಕೊರ್ರಾಯ್ಚ್ ಮಾರೆ ದಿಂಕ್ ಒಂಜಿ ಬಾಲೆಲ್ಲ ಕೊರ್ರಾಯ್ಚ್ ಎನ್ನ ತಪ್ಪುಡ್ದಾತ್ರ ನಮ್ಮ ಮಾಫ್ ಮಲ್ಪನ ಮಾಫ್. ಏ ಬಾಬಾ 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 ನನ್ನ ಮೂಲಂತು ಬುರ್ಚ ಪೊಯ್ ಇದಾಗಣ. ಎನ್ಮರಕ್ಕೆ ಫ್ಲೈಟ್ ಅದ ಎನ್ಮರಕ್ಕೆ ಫ್ಲೈಟಿಗೆ ಪೋಯಿ ಇದೇ ಬೇಜಾರು ಮಲ್ಪುಂದೆ ಯಾನುಲ್ಲದ ನಿಕ್ ಯಾನುಲ್ಲೆ ಅಂದಲ್ಲಿ ಸೈಚ್ ಅದ ನಿಕ್ ಏನ ಬೋರ್ಡು ಏನ ಬೊಡ್ಚಿ ಯಾನ್ ದತ್ತು ಕೊರ್ಪೆತ ಇದೇ ಬೇಜಾರು ಮಲ್ಪುಂದೆ ಎಂಚಿನ ಅಣ್ಲ ಯಾನುಲ್ಲ ಮಾರ ಇದೆ ನಿನ್ನಾಡ್ದು ಮಿತ್ತು ಈ ಜಗತ್ತಿಡು ಈಗ ಬೆದ್ದಾಲೆಜ್ಜಿಯ ನಿಜ ಬಾಬುಯ ನಿಜ ನಿಜ ಬಾಬು ನಿಜ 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 ನಾ ನಾ ಬೋಬೆ ತೂಲು ತೂಲು ಬೋಬೆ ಬಾಲ ಕೊರಡುಗ್ಯಾರ. ಬೇಜ ಬೇಜ ನಿಜ. ಅಣ್ಣ. ಅಲ್ಲ ಇಲ್ಲ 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 ಓಯ್ ಓಯ್ ಬಾಬಾ ಈ ಅಮ್ಮೆ ಬೇ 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 ಓಯ್ ಬೇ. ಅಕ್ಕ, ತಾತ, ಹೊರ ಬಾಲೆ ಬತ್ತಲಿಯಾ? ಪೋಯ. ದೀಪಿಕಾ, ದೆ ನಂಗೆ ದೇವರ್ನ ದಯತ್ತನ್ ಬಂದಾಂಡ ನನ್ನಲ್ಲ ಜೋಕುಲ ಆವಯೆ. ಅಂಡ ಅಲ್ಲಿಗ್ ಆ ಭಾಗ್ಯ ನಿಚ್ಚತೆ. ದೀಪಿಕಾ. ಅತ್ತಿಗೆ ಪನ್ಪುನ. ದೀಪಿಕಾ, ದೀಪಿಕಾ, ನಿಕ್ಕ ನಿನ್ನ ಬಾಲ ಕೊಡ್ಚಮ್ಮ. ನಿನ್ನನೆ ಬಾಲ ಖುಷಿ ಜನ ದೀಪಿಕಾ. रूपेषु लक्ष्मी क्षमया धरित्री शयनेषु रम्भा। D S housing Kalashree Bedra ಕರಿನ ಸರ್ತಿದ ಪಂಡ ಒಂದು ನಾಟಕ ಬಲೆ ಬಲಿ ಪಾಲೆದ ಎಸಲ್ ಒಂಜೆತ್ತ ರಡ್ಡನೇ ನಮಗಿಂದು ದಿನಂಚಿತಿನ ಕೂಟ. ಕೂಟ ಬರೊಂದು ಬರೊಂದು ತೂನಗ ಕೆಲವೊಂಜಿ ಇಂಚಿತ್ತಿನ ಒಂಜಿ ಪ್ರದರ್ಶನ ತೂನಗ ನನ್ನ ಪನ್ಪಿನ ಸರಿಯ ತಪ್ಪ ಗೊತ್ತು ಜವ ಪಾತೆರಪ್ಪನು ತೀರ್ಪುಗಾರ ರಂಡು ಎಂಕ್ ಬತ್ತಂಡು ಒಂದು ನಾಟಕ ಬಲೆ ಬಲಿ ಪಾಲೆ ಕುಡೊಂಜಿ ಎವ್ವ ಮಿತ್ತರಗು ಪೋವೊಂದುಂಡು ಸರಿಯಿಂದ ನಿಕಲೆ ತೋಜಿಂದಾಂಡ ತಾಟಿ ಕೊಡ್ತೋಲಿ ತೀರ್ಪುಗೆ ಏನು ಹಿಡ್ದು ನಿಕಲ ಪುದರ್ ಪಲ್ಲೆ ಸಂಗೀತೋಡು ಸುಧಾಕರ್ ಸುಧಾಕರ್ ಬೆದ್ರ, ಚೇತನ್ಜಿ ಪಿಲಾರ್, ರಕ್ಷಿತಾ ಸುಧೀರ್ ನಂದಾಳಿಕೆ, ಪ್ರಥಮ್ ಮಾರೂರ್, ಯುವ ಶೆಟ್ಟಿ ಮೂಡುಬಿದ್ರಿ, ರಮೇಶ್ ಶೆಟ್ಟಿ ಮಿಜಾರ್, ಸಪ್ನಾ ಬೆದ್ರ. ತೀರ್ಪುಗೇನ ಅಣ್ಣ ಹಿಡ್ದು ಬೇರೆ ಬೇರೆ ಸಿಕ್ಸ್ ಬರೋದುಂಡು ಒಯ್ತೊಯ್ತು ಹಾಕೊಂದುಲ್ಲೇರು ಎಂಕ್ಲ ನಿರೀಕ್ಷೆಲ ಅಂಚಿನ ಇತ್ತು. ಕಲಾಶ್ರೀ ಪಂಡಿ ಕೂಡಲೇ ಒಂಜಿ ನಿರೀಕ್ಷೆ ಎಂಕ್ಲೆಗ್ ಲಾಸ್ಟ್ ಟೈಮ್ಲ ಎತ್ತುಂಡು ಇತ್ತೆಲ್ಲ ಎಂಕ್ಲು ಆಲೋಚನೆ ಮಲ್ತ ಒಂಜಿ ವಿಭಿನ್ನವಾದ ಉಪ್ಪುಂಡು, ವಿಭಿನ್ನ ಶೈಲಿ ಉಪ್ಪುಂಡು, ಬೊಕ್ಕ ಪ್ರಬುದ್ಧತೆ ಉಪ್ಪುಂಡು. ಪ್ರಬುದ್ಧತೆ ಪಂಡ ಪ್ರತಿ ಒಂಜಿ ಆ ವೇದಿಕೆ ನಿಕ್ಲು ದಾದ ಮಲ್ತೊಂತಾರೆ ಅವು ಏತ್ತು ಸೂಕ್ಷ್ಮವಾದ ತೂದು ಮಲ್ದಾರ್ ನಿಕ್ಲು. ಒಂಜಿ ಪೆದ್ಮೆದಿ ಆ ಬಾಲೆ ಆರ ಅಕ್ಕ ಬರ್ಪಿನಿ ಬಾಲೆಗ್ ಪೇರ್ ಕೊರ್ಪಿನಿ ಬೊಕ್ಕ ಕುಂಟುನು ಮಾತ ಮಡಿಪುನಂದು ಒಂಜಿ ನ್ಯಾಚುರಲ್ ಸೀನ್ ಒಂಜಿ ಬಾಲೆ ಇತ್ತಿನ ಇಲ್ಲಲ ಆಪಿನ ಘಟನೆ ಐನು ತೂದು ಅಚ್ಚುಕಟ್ಟಾದ್ ಬಾರಿ ಶೋಕ್ ಮಲ್ದಾರ್. ಬೊಕ್ಕ ಎಸ್ಟಾಬ್ಲಿಷ್ ಒಂಜಿ ಪಾತ್ರ ಎಂಚ ಡೆವಲಪ್ ಆವಡು, ಒಂಜಿ ಕಂಡನಿ ಬಡಿದಿನ ಅನ್ಯೋನ್ಯತೆ ಎಂಚೊಪ್ಪೊಡು, ಅಕಲ್ನ ಉಲಾಯಿಡ್ಪುನ ಆ ಬೇಜಾರ್ ದಾದ ನೇನು ಮಾತ ಎಸ್ಟಾಬ್ಲಿಷ್ ಮಲ್ತೇನೆ ಉಂಡತೆ ಆ ಇರುವ ಪದ್ನೆನ್ಮ ಅರೆ ನಿಮಿಷದ ಉಲಾಯಿ ಫ್ಯಾಂಟಾಸ್ಟಿಕ್ ಪನ್ಪೇನ್ ಫ್ಯಾಂಟಾಸ್ಟಿಕ್ ಮಸ್ತ್ ಇಷ್ಟ ಅನ್ಬಂಡ ಮಸ್ತ್ ಇಷ್ಟ ಅಂಡ್ ಬೊಕ್ಕ ಅವು ಅವು ಪದ್ಯ ಐಕ್ ಬಾರಿ ಸೂಟಾಂಡ ರಾಗ ಅವು ಮೋಹನ ರಾಗ ಅವು ಬಾರಿ ಶೋಕ್ ಸೂಟಾಂಡ ಐಕ್ ನಿಕ್ಲು ಪಿದಾಟ್ನಾಗ ಆ ಸಾಂಗ್ ಪಾಡಿರತ್ತೆ ಮೆಕ್ಕಿ ಬಲೇನ ಬಾರಿ ಶೋಕು ಅವು ಒಂಜಿ ನಮೂನೆ ರೋಮಾಂಚನ ಬತ್ತನ. ಬೊಕ್ಕ ಲಾಸ್ಟ್ ಟೈಮ್ಲ ಚೇತನದೆ ಚೇತನ ಪೋಯ್ಸರ್ತಿಲ ಒಂಜಿ ಭಯಂಕರ ಒಂಜಿ ಅದ್ಭುತವಾದ ನಟನೆ ಇರ್ ಮಲ್ತಾರ ಒಂಜಿ ಅಮ್ಮೇರ್ನ ಒಂದು ವಿಶೇಷವಾದಿತ್ತು ಇಂದುಲ ಆ ಈರು ಆ ಕಂಟಿನ್ಯೂಟಿ ಉಂಡು ಅದೇ ಐನು ಬುಡ್ತು ಜಾರದೆ ಅವು ಕಲಾವಿದೆ ಕಂಟಿನ್ಯೂಟಿ ಓಲ್ಲ ಬುಡ್ತು ಜಾರು ಅವು ಕಲಾವಿದೆ. ಪ್ರತಿ ಒಂಜಿ ಗಳಿಗೆಡ್ಲ ಪ್ರತಿ ಒಂಜಿ ಸೆಕೆಂಡುಲ ನಿಕ್ಲ ವರ್ಕ್ ತೋಜೊಂತನು ಟೆಕ್ನಿಕಲಿ ಪಾಯಿಂಟೆಡ್ ಇಸ್ತ್ರಿ ಪಾಡ್ ನಿರ್ದು ಪತ್ತಿನ ಪ್ರತಿ ಒಂಜಿಲ ಭಾರಿ ಸಮಯೋಚಿತವಾದ ಅಚ್ಚುಕಟ್ಟಾದ ನಿರ್ಮಲ ಶೋ ಪನ್ಪೆರತ್ತೆ ನಿರ್ಮಲ ಓಲ್ಲ ಎಂಕ್ಲೆಗ್ ಐನು ಐನು ಅವು ತಪ್ಪೊಂದು ಪನೇರ ತಿಕ್ಕುಜಿ ಇಲ್ಲದ ಒಲೈ ಬರ್ಪಿನ ಅವಡು ಪೋಪಿನ ಅವಡು ಬಾಲೆ ಬನ್ನಗ ಬುಲಿಪನಗ ಅವ್ರು ಪಾರೊಂದು ಬರ್ಪಿನ ಅವು ಒಂಜಿ ಆ ವೇದನೆ ಅಚ್ಚುಕಟ್ಟಾದ ಬೈದನು ಫ್ಯಾಂಟಾಸ್ಟಿಕ್ ನಿರ್ದಲ ಕುಡಲ ಜಬರ್ದಸ್ತ್ ಬರ್ಪುನೊಂದು ಹೆಂಗೆ ಗೊತ್ತುಂಡು. All the best, good luck. ನಮ್ಮ ಶೆಟ್ರ್ ಯುವ ಶೆಟ್ಟಿ, ನಮ್ಮ ಡೈರೆಕ್ಟರ್ ವಿಶ್ವ ಬೆದ್ರ, ಯುವ ಯುವ ವಿಶ್ವ ಅಂದ ಅವು ಬೇತೆ ಉಂಡು ಲಾಸ್ಟ್ ಟೈಮ್ ಅವು ಏನ ನ್ಯೂಮರಾಲಜಿ ಪ್ರಕಾರ ಬೇತದ ಬಂಡೆ ಅಂದ ಐತ ಯುವನೇ ಅರೆ ಕೊಡೊಂಜಿ ಬದರ್ಲ ವೈದನೆ ಸೈಕೋ. ಸೂಪರ್ ಸೂಪರ್ ಮಾತೆರ್ಲ ಎಡ್ಡೆ ಮಲ್ದಾರ್ ಮಾತ ಲೇಡಿ ಕ್ಯಾರೆಕ್ಟರ್ ಇರ್ನ ಕ್ಯಾರೆಕ್ಟರ್ ಅವಡು ಆ ಬೇನೆ ಮಾತ ಜೋಕ್ಲೇಟ್ ಬತ್ತಿನ ಮ್ಯೂಸಿಕ್ನ ಅಚ್ಚುಕಟ್ಟಾದ ಬಾರಿ ಶೋಕ್ ಬೈ ಶೋಕ್ ಇತ್ತನು. Good luck. Concept ಬತ್ತದ ಚೇತನ್ ಪಿಲ್ಲರ್ ಮೇರೆ ಮಲ್ದಿನಿ ಡೈರೆಕ್ಷನ್ ಲ ಮೇರೆ ಕಾನ್ಸೆಪ್ಟ್ ಲ ಮೇರೆ. ಸೂಪರ್ ಸೂಪರ್ ಫ್ಯಾಂಟಾಸ್ಟಿಕ್. ಇರಗ ಒಂಜಿ ಮಲ್ಲ ನಿರ್ದೇಶಕ ಆಪಿನ ಮಸ್ತ್ ಖಂಡಿತ ಖಂಡಿತ ಸೂಪರ್ ಸೂಪರ್. ಸೊಲ್ಮೆಲು ವಿಜಯಣ್ಣ ಇರಿಗೆಂಚ ಯುವ ಶೆಟ್ಟಿ ಬಸ್ಸುಟ್ಟು ಉಲಾಯಿ ಪೋಂದೆ ಕಂಡಿಡೊಂಜಿ ಟವಲ್ ಪಾಡ್ದು ಪೇರು ಚಾರ ಗೊತ್ತುಂಡ ಇರೆಗೋ ಅಂಚ ದೀನಿತ್ತು ಒಂಜಿ ಟವಲ್ ಪಾಡ್ದು ನಿಕುಲು ದಾದೊಂದು ಮಂಡ ಆರು ಬತ್ತದು ಬಾಲೆ ಕೊರ್ರೆ ಪನ್ಪೇರು ಏರು ಚೇತನ್ ಬತ್ತದು ಬಾಲೆ ಕೊರ್ರೆ ಪನ್ಪಿನ ಹಿಡ್ದು ನಿಕುಲು ಪಿದೊಡ್ ನಡೆ ಮುಟ್ಟ ಡೈಲಾಗ್ ಎಜ್ಜಿ ಖಾಲಿ ಸಂಗೀತೊಡ್ಲ ಅಭಿನಯ ಹಿಡ್ಲಕೊನ ತಿನ್ ನಿಕುಲು ಅಂದೆ ಅರ್ಧ ಪೇಜ್ ಮಾತ್ರ ಡೈಲಾಗ್ ಉಪ್ಪು ಗೆಂದೋಡುಂದಾಂಡ ಮಸ್ತ್ ಪಾತೆರೊಡುಂದಿಜ್ಜಿ ಡೈಲಾಗ್ ಬೋರ್ಡುಂದಿಜ್ಜಿ ಅಭಿನಯಡು ಸಂಗೀತೊಡ್ಲ ಕೊನೆಯ ಸಾಧ್ಯತೆ ಉಂಡು ಪನ್ಪನೇನು ತೋಜಾದ ಕೊರಿಯಾರ್ ಇಂಟಲೆಕ್ಚುವಲ್ ಕ್ರಿಮಿನಲ್ ಇರು ಅರ್ಥ ಅದೊಂದು ಬಂಡ ಎಂಕ್ಲೆಗ್ ಎಂಜಿನ ಬೋರ್ಡು ಅವು ಗೊತ್ತುಂಡು ಈ ಕಾರ್ಯಕ್ರಮಕ್ಕೆ ದಾದ ಬೋರ್ಡು ಅಂತ ಗೊತ್ತುಂಡು ಅವೇನು ಎಲ್ಲ ಖಾಲಿ ಒಂಜಿ ಅಭಿನಯಡ್ಲ ಸಂಗೀತೊಡ್ಲ ಉಂತಾದ ಬುಡಿಯಾರ ಹೆಚ್ಚ ಪಾತೆರಂದೆ ಮ ಎಲ್ಲ ಒಂಜಿ ಟ್ರೆಡ್ನ್ ಪತ್ತೊಂದು ಅವೇನು ಫುಲ್ ಸ್ಪ್ರೇ ಮಲ್ತದೆ ಎಡ್ಡ ರೀತಿಡ್ ಅವನ್ನ ಪ್ರೆಸೆಂಟ್ ಮಲ್ತದೆ ಮಲ್ತಾರೆ ಮಲ್ಲ ಬಾಣ ನೆಕ್ಸ್ಟ್ ದಿದುಪ್ಪಾರು ಹೆಚ್ಚ ನಿಮಿಷ ಐಕೆ ಬಂದು ಟೆವಲ್ ಪಾಡ್ದು ದೀನಿ ಬಂದು ಚೇತನ್ ನನೊಂಜಿ ಸಲ ಬನ್ನಗ ಮಾತ್ರ ಇರೆಗ್ ಬಾಯಿ ಬತ್ತಿಜಿ ನನ್ನ ಮೂಲ ತಿಕ್ಕಿನೆಟ್ಟಿ ಅಂದಕ್ಕುವೇನು ಮಾತ್ರ. ಲಾಸ್ಟ್ ಟೈಮ್ಲ ಬಾಯಿ ಬೈಜಿ ಇರೆಗ್, ಈ ಸಲಲ ಬಾಯಿ ಬೈಜಿ ರಿಪೀಟ್ ಆಯರ ಬಲ್ಲಿ ಏಕತಾನತೆಗೆ ಶರಣ ವಚ್ಚಿ ಏಪಲ ಅರ್ಥಾಂಡೆ ನನರ ಅವು ಆಯರ ಬಲ್ಲಿ. ಅರ್ನ ಬೊಕ್ಕ ಪೂರಿರ್ನಲ್ಲ ಮಾತೇನಲ್ಲ ಅಭಿನಯ ಅಕ್ಲೆಗ್ ಅಕ್ಲೆಗ್ ತೆಗೆದಿನ ಕ್ಯಾರೆಕ್ಟರ್ ಅವು ಒಂತೆ ಮಸ್ತ್ ಅದು ಏತ್ ತಿಕ್ಕದಿನ ಆತೆಕ್ ನ್ಯಾಯವಾದ ಐಕ ಪಾತ್ರಗ್ ನ್ಯಾಯ ಸಂದಾಯ ಆತಂಡು, ಸಂಗೀತ ಎಲ್ಲ ಎಡ್ಡೆ ಇತ್ತಂಡು. ಸ್ಪೆಷಲಿ ಇಡೀ ತೋಜು ನೆಂಚಿನ ಮಂಡ ಅಭಿನಯ ಡೈಲಾಗ್ ಇಜ್ಜಂದೆಲ್ಲ ಸಂಗೀತದ ಉಲೈಡ್ ಅಭಿನಯ ಕೊರೊಂದು ಪೋಲಿ ಪನ್ಪುನೆ ಒಂಜಿ ಪ್ರೂವ್ ಮಲ್ತಾರ್. Good luck. Sir ಒಂಜಿ ಏನ ಮಂಡ ನೆಟ್ ಒಂಜಿ ಎಂಗ್ಲ ಇನ್ವಾಲ್ವ್ ಏನ ಮಲ್ದಿ ಮಂಡ ಮಾತ್ರ ಗೊತ್ತುಂಡು. ಎನ್ನ ಅಮ್ಮನ ಕ್ಯಾರೆಕ್ಟರ್ ಒಂಜಿ ಇತ್ತುಂಡು, ಅವು ನೆಟ್ ಒಂಜಿ ಇನೋಸೆನ್ಸ್ ಬರೋಡು ಪಂಡ ನೆಟ್ ಆರ್ಲ ವಿಲನ್ ಆರ ಬಲ್ಲಿ ನಮ್ಮಲ್ಲ ವಿಲನ್ ಆರ ಬಲ್ಲಿ ಸಿಚುವೇಶನ್ ವಿಲನ್ ಅದು ಪೋಡು ಪನ್ಪಿನ ಕಾರಣಡು ಎನ್ನ ಅಮ್ಮ ಯಾನ ಒಂದು ಸತಿ ಒಂದು ಪನೋಲೆ ಹೊರ ಯಾನು ಎಲ್ಲಿಯಪ್ಪುನಾಗ ಯಾನು ಇಲ್ಲಿ ಬಿಡ್ದು ಇಲ್ಲಿ ಬಿಡ್ದು ದೂರ ಅಜ್ಜಿಲಡ್ ದೂರ ಓಡಲ್ಲ ಅಜ್ಜಿ ಅಜ್ಜಿಲಡ್ ಬೋಪುನ ಇರ್ನ ಕತೆ ಮಸ್ತ್ ಉಂಡು ಕೇಂದ್ರ ಯಾನ್ ಬೇತೆ ಕಳ್ಳ ಪಲ್ಲೆ ಪಲ್ಲೆ ಒಂದು ಕತೆ ಕೊಂಚ ಪೂರಕ ಆದಿತ್ತು ಮಸ್ತ್ ಉಂಡು. ಮೊದಲ ಅಧ್ಯಾಯ ಯಾನು ಇಲ್ಲಿ ಬಿಡ್ದು ಪೋದಿತ್ತು ಅದನ್ನ ಎಲ್ಲಿ ಗಲಾಟೆ ಪತ್ನೆಟ್ಟ ಒರ್ಮುನೆಟ್ಟ ತೊಲ್ಲೆ ಇಲ್ಲಿ ಬಿಡ್ದು ಪೋಯಿತ್ತೆ ಇಲ್ಲಿ ಬಿಡ್ದು ಅಜ್ಜಿ ಇಲ್ಲ ಪೋತೆ ಅಜ್ಜಿ ಹೆಂಗ್ ಸಪೋರ್ಟ್ ಅಂಚದ ಅಡೆಗೆ ಬೋಪು ಯಾನು ಒಂದು ಒಂಜಿ ವಾರ ಕಾತಿರಿ ಇಲ್ಲಡ್ ಬರ್ಪೆ ಅಂದ್ ಬೈಜ್ಜಿ ಯಾನು ಪಂಡ ಮೂಲು ಎಡ್ಡೆ ತಿಂಡ್ರ ದಿಕ್ಕು ಅಜ್ಜಿ ಇಲ್ಲಡ್ ಪಂಡ ರಪ್ಪ ತೋರಲಾಪೆ ಅಂಚ ಅವ್ಲು ಪೋದಿತ್ತೆ ಪತ್ ಒಂಜಿ ವಾರ ಕರಿಬೇಕು ಅಮ್ಮಲ ಪಪ್ಪಲ ಬತ್ತೀರಿ ಅಮ್ಮಲ ಪಪ್ಪಲ ಬತ್ತೀರಿ ಯಾನು ಹಟ್ಟೊಟ್ಟಿತ್ತೆ ಎಂಕ ಅಮ್ಮ ಅಂಚ ಮಲ್ತೀರಿ ಪಪ್ಪ ಇಂಚ ಮಲ್ತೀರಿ ಅಂಚ ಇಂಚ ಅಂದು ಖಾಲಿ ಅಮ್ಮ ಒಂಜಿ ರಡ್ಡು ಡೈಲಾಗ್ ಬಂಡಿರು ಒಂಜಿ ರೆಡಿ ಡೈಲಾಗ್ ಅಲ್ಲಿ ಬುಲ್ದಿಜೇರಿ ದಾಲ ಲೆತ್ತಿಜೇರಿ ಖಾಲಿ ಈತೆ ಪನ್ನಿ ಬಂಗುಡೆ ಮಿಂದ ಕಜಿಪ್ ಮಲ್ದೆ ಬರ್ಪು ಜನ ನಿಕ್ ಇಷ್ಟ ಬಂಗುಡೆ ಮೀನ್ ಬರ್ಪು ಜನ ಈತ್ ಪಣ್ಣಕನ್ ಬುಲ್ಪೆರ ಶುರು ಮಲ್ತೆ ಯಾನ್ ಬುಲ್ಪನ ತೂದು ಬಲತ್ತ ನಿಕ್ ಬಂಗುಡೆ ಮೀನ್ ಬರ್ತ ಆತಿ ರಪ್ಪ ಪಿದಾರ್ದ ಬೈದ ಆತಿ. ಸೊ ಅವು ಹೆಂಗ ನೆನಪಿತ್ತು ಖಾಲಿ ರಡ್ಡು ಡೈಲಾಗ್ ನಮ್ಮ ಬುಲ್ಪೇರು. ಸೊ ಅಂಚ ತಲ ಎಸ್ ಸೂಪರ್ ಸೂಪರ್ ಮಸ್ತ್ ಟ್ರ್ಯಾಕ್ ಉಂಡು ಇರ್ನ ಇತ್ತದ ಟ್ರ್ಯಾಕ್ ಇರ್ನ ಕರೆಕ್ಟ್ ಉಂಡು ಇತ್ತೆ ಇರೊಂಜಿ ಕನ್ನಡ ಇಂಡಸ್ಟ್ರಿಲ ಸ್ಟ್ಯಾಂಡ್ ಆವೊಂದುಲ್ಲರ್ ಗಟ್ಟಿ ಇಂದೇನು ಪತೊಂದು ದುಂಬೋಲೆ. Good luck. ಸೊಲ್ಮೆಲು ಈ ಪೊರ್ತುಡು ಒಂಜಾತ ಜನಕಲೆ ನೆಂಪು ಮಲ್ಪಡು ವಿಶೇಷವಾದ ನಂದಿನಿ ಅಂಚನೆ ಬಿ ಎ ಪ್ಲೈವುಡ್ ಐತ ಒಟ್ಟುಗು ಹೊಯ್ಸಳ ರಿಸಾರ್ಟ್ ಮಕ್ಕಳೆಲ್ಲ ನೆನಪು ಮಲ್ತೊಂದು ತೀರ್ಪುಗಾರನ ತೀರ್ಪುಗಾರರಿಗೆ ಅಭಿನಮಲ್ದಿನ ಕಲಾವಿದರಿಗೆ ಮಾತ ನೆತ್ತ ದುಂಬು ಪಿರಡು ಬೆನೊಂದು ಪುನಂಚಿತ್ತಿನ ಮಾತ ಬಂಧುಲೆಗೆ ಒಂಜೇ ಪಾತಿರಡು ಸೊಲ್ಮೆಲು. ಉಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು Santosh two star rice Bhadravati ಲೇಸುಗು ತೆರಾಣ ದಿಂಜಾ ದಿನಕುಲು Calcibright toothpaste and tooth brush love mark beauty soap ಒತ್ತು ಸಾಕಾರ Sun premium refined sunflower oil Nandini Amrut noni Abharan timeless jewellery Bengaluru Bhargav enterprises Raymond chop Citadel developers McCoy a promise of happiness Dhriti masala Yamuna Asha city BA plywood Vismaya infotainment centre Kannur.